ಹಾಯ್ ಗಾಯ್ಸ್ ನಿಕಲಿ ಮಾತಿರೆಗ್ಲ ಸುಂದಿಲ್ಲ ಎಂಕುಲಿನಿ ಸುದ್ದಿ ಬರಿಟ್ಟು ಮೀನ್ದ ರೆಸಿಪಿ ಮಲ್ಪರ ಪೋಂದಿಲ್ಲ ನಿಕ್ಕುಲ್ ಎಂಕಲ್ ನಟ್ಟು ಜಾಯ್ನ್ ಆಲೆ ಮೂಲ್ತುಲೆ ಬಜ್ಜೆದ ರಾಶಿ ಎರೆಗೆ ಮಾತ ಬೋಡು ಆಂಡ ಕೊರ್ರೆ ಮಾತ್ರ ಆಪುಜವೆ ಬಲೆ ಬಲೆ ಇತ್ತನ್ ಜಾಗ ತೋಪ ಒಂದಿಲ್ಲ ಎಂಚು ನನ್ಪಲ್ನಿ ಈ ಜಾಗ ತೂರಾಗ ಎಂಕಲಿಗ ಬಾಲ್ಯೋಡು ನೇರಡು ಗೊಬ್ಬುದಿನ ಏತೋ ವಿಷಯನು ನೆನಪಾಪಡು ಇಂಚಿನ ಅನುಭವ ನಿಕಲಿಗ ಆತಂಡ ಕಮೆಂಟ್ಸ್ ಮಾಡ್ತು ಬನ್ನಿ. ಹಾಯ್ ಗೈಸ್ ಎಂಕುಲಿನಿ ಸುದ್ದಿ ಬರಿಟ್ಟು ಬರ್ತದೆ ಸ್ಪೆಷಲ್ ಮಲ್ಪೋಡು ಬಂದಿಲ್ಲ ದಾದ ಸ್ಪೆಷಲ್ ಅಶ್ವಿನಿ ಸ್ಪೆಷಲ್ ಬಂದಾಗ ಮೂರು ಮೀಲ ಕೊಟ್ಟೆ ನಮ್ಮದೊಂದಿಲ್ಲ ಮುರು ಮೀನ್ಲ ಕೊಟ್ಟ ಈಗ ದಾದ ಸ್ಪೆಷಲ್ ಆಯ್ತಾ ಐಟ್ ದಾದ ಬಂದಾಗ ಒಂದು ಮಸಾಲ ಫ್ರೈ ಇಲ್ಲ ಉಪ್ಪು ಮುಂಚೆ ಮಸಾಲೆ ಫ್ರೈ ಇಲ್ಲ ಉಪ್ಪು ಮಿಂಚಲ ಮಲ್ಪ ರೆಡಿ ಇಲ್ಲ ದಾದ ಐಟಮ್ ಪೂರ ಕಂದ ಒಂದು ತೈವ ಒಲೆ ಎಸ್ ಮುರು ತವ ಫ್ರೈಗ್ಲ ಕೊಡ್ಡೆ ಉಪ್ಪು ಮುಂಚಿಗ್ಲ ದಾದ ಪುರ ಐಟಮ್ಸ್ ಬೋಡು ಪತಂಬೈದ ತೂಲಿ ನಮ್ಮ ಮುರು ಮೀನ್ಲ ಕೊಡ್ಡೆ ಇಲ್ಲ ಮುರು ಮೀನ್ಲ ಎಸ್ ಪನ್ನೆ ಮಾರೆ ಕೊಡ್ಡೆ ಇಲ್ಲ ಮುರು ಮೀನ್ಲ ಮಗಳ ಚೇತನನ್ನೇ ಬಾರಿ ಲಾಯ್ಕ್ ಮೀನ್ ಮನ್ಪೇರ ಆ್ಯಕ್ಚುಲಿ ನಾನು ಐಕಂದ್ರೆ ಸ್ಪೆಷಲಿಸ್ಟ್ ಮೀನ್ ಮನ್ಪೇರಿಗೆ ಇಚ್ಚಿನ ಸ್ಪೆಷಲ್ ಏನ ಅಲ್ಲಿ ಎಂಚ ಪೂರ ಮನ್ಪೊಡು ಗೊತ್ತಾನದೆ ತವರು ಬೇರೆ ಎಂಚ ಅಂದೆತ್ತ ಫಸ್ಟ್ ಪೊಡಸ್ ಪೂರ ಎಪ್ಪೋಡ್ಲ ಆಯ್ಕೆ ಮಾಡ್ತದೆ ಅಲ್ಲಿ ಒಂದು ಅಮರ ಜೋಡಿಲಿ 5 ಚೇತನನ್ನಾಗ ಮೀನ್ ಮನ್ಪರೆ ಗೊತ್ತು ಜಡಲ್ಲ ಆ ಬಡ್ಡಿ ಕತ್ತಿಡ್ ಮಾತ್ರ ಮೀನ್ ಮಾತ್ರ ಮಸ್ತ್ ಶೋಕ್ ಮಾತು ಕೊಡ್ತೀರ್ ಇಂದು ಐಟಮ್ ಮಲ್ಪರಿಗೋಸ್ಕರ ದಿಕ್ಕೆಲ್ ರೆಡಿ ಮಲ್ತೊಂದಿಲ್ಲ ನಮ್ಮ ಅಶ್ವಿನಿ ಬ್ರೋ ದಿಕ್ಕೆಲ್ ಪೂರ ಸರಿ ಮಲ್ತದ್ದು ಮಣ್ಣಿಗೆ ಎತ್ತಿದ್ದು ಕನಕ್ದಿ ಇದ್ದು ನನ್ನ ತೂಪತ್ತ ಒಂದಿಲ್ಲೇರು ಮಾತ್ರ ದಿಕ್ಕೆಲ್ ಮಲ್ತಿನ ಐಟಮೇ ಭಾರಿ ಟೇಸ್ಟ್ ಆಪು ತಿಂದರೆ ಯಾಕಲ್ಲ ಜವನೇ ರೆಡಿ ಮಲ್ತೊಂದಿಲ್ಲ ತಿಳಿ
ಗೊತ್ತಿಲ್ಲ ಗೈಸ್ ಮನುಷ್ಯಲ್ಲೇ ಇರುತ್ತೆ ಎಲ್ಲ ಚಪಾತಿ ಕೈ ತಂದಿಲ್ಲ ಈಗೆಲ್ಲ ಸ್ಪೆಷಲ್ ದೊಡ್ಡ ಒಂದು ಚಪಾತಿ ತಿಂದರೆ ಏತು ಬರ್ತಾ ಬಣ್ಣದು ಗೊತ್ತಿಜ್ಜಿ ಪಾಪ ಮಸ್ತ್ ಬಂಗಾರ ಇಲ್ಲಿ ಆ್ಯಕ್ಚುಲಿ ಲೊಕೇಶನ್ ಮೇನೇ ಯಾರೇ ಐಡಿಯಾ ಕೊಡ್ತೀನಿ ಆಕ್ಚುಲಿ ಇಂಚ ಜೋಕುಲು ಎಂಕುಲ್ಲ ಇಂಚ ಗೊಬ್ಬಂದಿತ್ತ ಆಕ್ಚುಲಿ ದೇವರನ್ನ ಇಂಚ ಕೂಡ ಕುಲಾರ ಪೋಡಿಗೆ ಅಂದು ದೇವರನ್ನ ದಾದನ ಕೇಂಡ ಅಲ್ಪ ಜೋಕುಲು ಗೊಬ್ಬುದೀಗ ಎಂಕುಲ್ಲ ಇಂಚ ಬರೋ ಗೊಬ್ಬಂದಿತ್ತ ನಿಕ್ಕುಲ್ಲ ಇಂಚ ಗೊಬ್ಬಂದಿತ್ತಾರಡ ಪನ್ನೆ ತುದ್ದದ ಬಾರಿಟ್ಟು ಬಲೆ ನಮ್ಮ ಮುರು ಮೀನದ ತವ ಫ್ರೈ ಮಲ್ಪುಗ ಸುರುಕಾದ ನಮ್ಮ ಅಶ್ವಿನ್ ಲಿಂಬೆ ಪುಳಿತ ನೀರು ಮುಂಚಿದ ಪೊಡಿ ಮಂಜಲ್ ಗರಂ ಮಸಾಲ ಒಂತೆ ಉಪ್ಪು ಪಾಡ್ದು ಮೊರೆಕಾದು ಬೊಕ್ಕ ನೆಕ್ ಮೇನ್ ಇಂಗ್ರೀಡಿಯಂಟ್ ಅದು ಮೂಜಿಕಾವೇರಿದ ಲಲಿತ್ ಬಾರ್ದ ಮಸಾಲ ನೆತ್ತ ಮೇನ್ ಇಂಗ್ರೀಡಿಯಂಟ್ ಮೀನು ಬಣಲಿಗೆ ಬರೋದುಂಡು ಒಂಜಿ ಸಾಲಾದ ಮೀನು ಬರೋದುಂಡು ಅಣ್ಣ ನೆತ್ತ ಮ್ಯಾನೇಷನ್ ಪ್ರೋಸೆಸ್ ಫ್ರೆಂಚಾ ಎಂಗುಲು ಆ್ಯಕ್ಚುಲಿ నేను ಅರ್ಧ ಗಂಟೆ ಒಂದಿಲ್ಲ ನಿಕ್ಲೆ ಬೋರ್ಡನ್ನು నేను 10 ನಿಮಿಷ ದೀದು ಬೊಕ್ಕ నేను ಫ್ರೈ ಮಾಡ್ಬೋದು ಬನಲ್ಲಿ ಈಗ ಕೊಡೊಂಜಿ ಐಟಮ್ನ ಅಶ್ವಿನ್ ಮಲ್ತೊಂದಿಲ್ಲೇರು ಅವೇ ಕೊಡ್ಡಾಯಿ ಉಪ್ಪು ಮುಂಚಿ ನೆಕ್ ದಾದಪೂರ ಐಟಮ್ ಬೋರ್ಡ್ ಪಂಡ 2 ಕಪ್ಪು ಕೊತ್ತಂಬರಿ ಸೊಪ್ಪು 1 ಕಪ್ಪು ಪುದೀನ ಅರ್ಧ ಕಪ್ಪು ಕಾಯಿ ಮುಂಚಿ 1 ಲಿಂಬೆದ ಪುಳಿ ಶುಂಠಿ ಬೊಕ್ಕ ಒಂತೆ ಬೆಳ್ಳುಳ್ಳಿ ಅವೇನು ಪೂರ ಸಣ್ಣ ಮಲ್ತಾಯಿನ ಬೊಕ್ಕ ರುಚಿಗೆ ಏತ್ ಬೋಡು ಆತು ಉಪ್ಪು ಒಂದೇನು ಬಾರದಿ ರೇಟ್ ಕಟ್ಟದು ಒಂಜಿ 10 ನಿಮಿಷ ದೀದು ಬೊಕ್ಕ ಫ್ರೈ ಮಲ್ಪೋಡು ಇಂಚಿನ ನಾನ್ ವೆಜ್ ಐಟಮ್ ಮಸಾಲ ಬೋರ್ಡಿಂದಾಂಡ ಕಿಂಜಿ ಕೋಳಿದ ಮೂಜಿಕಾವೇರಿದಲ್ಪ ಉಪ್ಪುನ ಲಲಿತ್ ಬಾರ್ ಬತ್ತದು ಕಾಂಟ್ಯಾಕ್ಟ್ ಆಗೋಲಿ ನಿಕಲಿಗೆ ಏತ್ ಕ್ವಾಂಟಿಟಿದಲ ಮಸಾಲ ತಿಕ್ಕೊಂಡು ಒಮ್ಮೆ ನಾ ಕಾವಲಿ ಸ್ಕಿಲ್ಸ್ ತೂದ್ ನಿಕುಲು ಶೆಫ್ ಅಂದೆನ್ನೊಚ್ಚಿ ಚೇತನ್ನ ಕೈ ಕುಂಬರು ಮಂಚೆ ಇನ್ನು ಖಾಲಿ ತಿಂದ್ರೆ ಮಾತ್ರ ನಾನು ಕಾಪಿ ಅಡಿಪೋಲಿ ಗೈಸ್ ಚೇತನ್ನ ಬಾರಿ ಚೇತನನ್ನೇ ಬಡ್ಡಿ ಕತ್ತಿಡಿ ಮೀನು ಮತ್ತು ದಣನೆ ಕರೆಯೋದು ಸುಧಾರ್ಥ ಬರೆಯೋದು ಕತ್ತಿ ಕರ್ದಿಲಿ ನಂಗೆ ಟೂ ಮಾತ್ರ ನೀವು ಬಿಡ್ಕಣ ಪಾರು ಬಿಡ್ಲಿ ಪಾರು ಬಿಡು ತೊಗೊಂಡ್ಬೋದು ಪಟ್ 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 ಪಟ್
ಅಯ್ಯಂದಿದ್ದಿ ಅಂಚ ಸಣ್ಣ ಚಪಾತಿ ಐಕ್ ಬೋಡೆನ ಚಟ್ನಿ ಮೀನು ಉಪ್ಪು ಕರಿ. मस्त शौक आता है ಬೊಕ್ಕ ಬೇತೆ ಚೇತನಣ್ಣ ಟೇಸ್ಟ್ ಮಾಡ್ಬೇಕು ಅಮ್ಮ ಈಗ ಅಶ್ವಿನ್ ನನ್ನ ಕೈ ರುಚಿ ಅಡ್ಡಿಪೊಲಿ ಸಕ್ಕದಾದು. ಆಹಾ ಫ್ಲೇವರ್ ಬೈತು ಡೈರೆಕ್ಟ್ ಸಕ್ಕದಾದು. ಇತ್ತೆ ನೆಕ್ಸ್ಟ್ ಉಪ್ಪು ಕರಿ. ಈ ಕೋಲ್ಡ್ ವೆದರ್ ದೊಟ್ಟಿಗೂ ಹಾಟ್ ಐಟಮ್ಸ್ ತಿಂದರೆ ಮಸ್ತ್ ಶೋಕ್ ಆಗ್ತದೆ, ಮಸ್ತ್ ಡಿಲಿಷಿಯಸ್ ಆಗ್ತದೆ. ಎಂಕಲ್ನ ಈ ಎಲ್ಲ ಪ್ರಯತ್ನಗೂ ನಿಕಲ್ನ ಸಹಕಾರ ಬೋಡು ನಿಕುಲು ಮಲ್ಪುಡಾಯಿನ ಇದೆ ನನಾತ್ ವೀಡಿಯೋನು ತೋಡೊಂದಾಂಡ ನಮ್ಮ AkNa ಟೀಮ್ ಪನ್ಪಿನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದು ಬೆಲ್ ಬಟನ್ ಪ್ರೆಸ್ ಮಲ್ತದು ಶೇರ್ ಕಮೆಂಟ್ಸ್ ಬೊಕ್ಕ ಲೈಕ್ ಮಲ್ತದು ನಿಕಲ್ನ ಅಭಿಪ್ರಾಯನು ಪನ್ನೆ ಮಾತಿರೆಗ್ಲ ಎಡ್ಡೆ ಅವಾರ್ಡ್.